Hello, welcome back to the channel Karthi's Vlogs. Maatilla inshallare yanusharule. So last vlog nikul dada tu yaraita ellella short clippings ne an padondule. So it was Mehendhi Part 1 and the video is Mehendhi Part 2. So last vlog nikul dada nalla miss maltadittara tu dittijara. Please go and check. Definitely nikkalege ishta apundu. It was very enjoyed fun month da. It is really very entertaining. Nikkalege ishta. So ite Arishinata Shastra pura aibuka. I made Mehendi the function ready aate. So gotturate Mehendi pura incha malfer maatilla and always same procedure, but before that ondonju procedure and actually undu poppane paadini enna megeg arna magak, but our paadjeru enna husband ella bokke enna sister na husband na kaididilla onju chain la bracelet la paada paayre, but it was a gift from my father to his maga. So inita ee vlog mast show kopunu nikul maatilla mast enjoyment kare. So enkalla mehendi function incha ittundu ave nya nikul notu ini share mantundile maatilla tule enkalla illada mehendi do function. Okay, ite yanikkalege enkalna illadu encha pura arrange avundittundu dada pura decoration maltondittere aven pura nikal notu and already last vlog pura tochpade, but final look un tochpaijinda निकले फील आपुना इच्छे ಹೆಂಗೆ ಗೊತ್ತಜಿ, ಬಟ್ ಹೆಂಗಂತೂ ಡೆಫಿನೆಟ್ಲಿ ಫೀಲ್ ಆಪುನಿ and ದಾದಾನ ನಿಕಲೆ ತುಚ್ಪಾದಜಿ ದಾದಾನ ಮಿಸ್ ಮಾಡ್ತದೆ ಎಂದು. ಸೊ ಅನ್ಶಾದಿ ಯಾನಿ ಏತು ಬಿಸಿ ಇತ್ತಿನಲ್ಲ ಅಲ್ಪನೇ ಇತ್ತಿನಾರೆಡೋ ಒಯ್ಯಡ ಪ್ಲೀಸ್ ಪೋದು ಅಲ್ಪಡ್ದು ಪೂರ ಕ್ಯಾಪ್ಚರ್ ಮಲ್ತನ್ ಬಲೆ ಅಂತ ಪಂಡದಿತ್ತೆ. ಸೊ ಆರು ಬ್ಯೂಟಿಫುಲಿ ಕ್ಯಾಪ್ಚರ್ ಮಲ್ತದಿದ್ದಾರೆ. ಸೊ ಕ್ಯಾಪ್ಚರ್ ಮಾಡ್ತಿದ್ದೀರಾ ಈ ವಿಡಿಯೋ ಅಂತ ಇದ್ದೀರಾ ಅವರಿಗೆ ಥ್ಯಾಂಕ್ ಯು ಸೋ ಮಚ್. ಓಕೆ ಎಂಕಲ್ನ ಇಲ್ಲದ ಪಾತ್ವೇ ಒಂದು ಇಂಚ ಪೂರ ನಡತೊಂದು ಪೋದು ಎಂಟರ್ ಆಯ್ಬುಕ್ಕ ಎಂಕಲ್ನ ಕಾಂಪೌಂಡಿಗೆ ಪೋಯರೆ ಆಪ್ನು ಯಾನ್ ಲಾಸ್ಟ್ ಚಾನಲ್ಡು ಏನು ಎಂಕಲ್ನ ಇಲ್ಲದ ಸುತ್ತಮುತ್ತನು ಬ್ಯೂಟಿಫುಲಿ ಕ್ಯಾಪ್ಚರ್ ಮಾಡ್ತಿದ್ದೆ ಶೇರ್ ಮಾಡ್ತಿದ್ದೆ, ಬಟ್ ದಾಯಿಗೆ ಈ ಚಾನಲ್ಡು ಹಿಂಗೆ ನಾನಲ್ಲ ಅವ್ರು ಟೈಮ್ ತಿಕ್ಕಿದ್ದೀನಿ ಇಜ್ಜಿದ್ದು ನೆಕ್ಸ್ಟ್ ಟೈಮ್ ಏರ್ಪಡಲ್ಲ ಆಯ್ನಾತು ಬೇಗ ಸುತ್ತಮುತ್ತ ಇಂಚೊಂಡು ತುಚ್ಪಾರೆ ನಿಕಲೆ ಟ್ರೈ ಮಾಡ್ತೆ. ಸೊ ಈ ರೀತಿ ಆಗಿತ್ತು ನಮ್ಮ ಮನೆ ಎಂಕಲ್ಲ ಇಲ್ಲಕಾಲು ಫುಲ್ಲ ತೋಜೊಂದಿತ್ತು ಆ್ಯಂಡ್ ಚಿಕ್ಕ ಪನೊಂದಿತ್ತು. ಸೊ ಇತ್ತೆ ಎಂಕಲು ತೋಟಕ್ಕೆ ಬೈದ ತೋಟನ ನಿಕಲಿಗೆ ತುಚ್ಪಾದೆ, ಬಟ್ ತೂಲೆ ಇಂಚ ಪೂರ ಅರೇಂಜ್ ಮಾಡ್ತದ್ದು ದೀತಿರು ಲೈಟ್ಸ್ ಪಾಡ್ದಿರು ಡಿಮ್ ಲೈಟ್ ಉಂಡು. ಸೊ ಈ ಆಲ್ಕೋಹಾಲ್ ಪರ್ಪುನಗಳಿಗೆ ಮಾತ್ರ ಇತ್ತೆ ಒಂಜಿ ಎಡ್ಡೆ ಪ್ಲೇಸ್ ಸಿಕ್ಕೊಂಡು ಎಡ್ಡೆ ಗಾಳಿ ತಂಪಾದ ವಾತಾವರಣ ಆಗಲ್ಲ ಲಕ್ಕರೇನೆ ಮನಸ್ಸು ಒಂದು. ಸೊ ಯಾರು ಮಾತೆಲ್ಲ ಬತ್ತು ಕುಳ್ಳುನೇ ಹಿಡಿದು ಪೋದು ಬೇಗ ಒಂಜಿ ತೆತ್ತೊಂದು ಬರ್ತದೆ ದಯಪಣ್ಣ ಬೊಕ್ಕ ಪೂರ ಕುಳ್ಳಿ ಬೊಕ್ಕ ಆ್ಯಂಡ್ ಕ್ಯಾಮ್ರಾ ಬತ್ತೊಂದು ಪುಂಡ ಇಟ್ ವಿಲ್ ಬಿ ಲೈಕ್ ಓ ಮೈ ಗಾಡ್ ಅಂಚ ಒಪ್ಪುನು. ಸೊ ತುಳು ಎಂಕಲ್ ಇಲ್ಲದು ತೋಟ ಇಂಚ ಅರೇಂಜ್ ಆತುಂಡು. ಇಟ್ ವಾಸ್ ವೆರಿ ನೈಸ್, ಇಟ್ ವಾಸ್ ರಿಯಲಿ ವೆರಿ ನೈಸ್. ಸೊ ಪೂರ ಲೈಟಿಂಗ್ ನಿಕಲೆಗೆ ತುಚ್ಪಾಯೆ. ಸೊ ಇಂಚ ಇತ್ತು ಎಂಕಲ್ ಇಲ್ಲದ ಲೈಟಿಂಗ್ ನಾನು ಕಮೆಂಟ್ ಸೆಕ್ಷನ್ ಪನ್ನರೆ ಮರಪೊಚ್ಚಿ ಆ್ಯಂಡ್ ತುಳು ಅಲ್ಪ ರಡ್ಡು ಬಾಟಲ್ದ ಲೆಕ್ಕಲ್ಲ ಲೈಟಿಂಗ್ ಬರ್ದಿರಿ how it is. So what next in Canada ite yan mehendi dani etu busy ittanala nikkalna ಬಗ್ಗೆ ಒಂಜಿ ಯೋಚನೆ ಮಲ್ತೊಂದಿತ್ತೆ ಅವೆ ಚೂಚೂರು ಅಣ್ಣಲ ನಿಕಲ್ ನೋಟು ಶೇರ್ ಮನ್ಪುಡು ಅಪ್ಪಗನೆ ಹಿಂಗ್ ಸಮಾಧಾನ. ಸೊ ಇತ್ತೆ ಎಂಕಲ್ನ ಫ್ಯಾಮಿಲಿ ದಕ್ಕುಲು ಇಂಚ ಫನ್ ಮಲ್ತ ಅಂದ ನಿಕಲ್ ನೋಟು ಶೇರ್ ಮನ್ಫೆ. ಡೋಂಟ್ ಸ್ಕಿಪ್, ಪ್ಲೀಸ್ ಕೀಪ್ ವಾಚಿಂಗ್. Okay, this is my friend Anusha and the college days the classmate and a sister again piravd dontu dinaru alla husband akul function attend malpare baidittere anyways dance la ittu anshad baidittere. Okay, so my cousins again and the kids, some of the kids boka ondu adittu cooking section ದಾದಂಡಲ ಅವಡು ಫಂಕ್ಷನ್ ಅನ್ ಪನಿ ಬೊಕ್ಕ ಐಕೊಂಜಿ 10 ಜನ ಅಂಡಲ ಸೇರೋಡು ಜನಕುಲು ಇಜ್ಜಿನ ಲಕ್ಷಣನೆ ಉಪ್ಪುಜಿ ಪುರ ಖಾಲಿ ಇಪ್ಪುನೆ ಆ್ಯಂಡ್ ಏರಿಗೋಸ್ಕರ ನಮ್ಮ ಫಂಕ್ಷನ್ ಮಲ್ಪುನತೆ. ಸೊ ಇತ್ತೆ ನಿಕುಲು ಜನಕುಲೆನ್ ತೂವೊಂದುಲ್ಲರು ಒಂತೆ ಜನ ತೋಟಡುಲ್ಲರೆ ಆ್ಯಂಡ್ ನಾನಲ ಒಂತೆ ಜನ ಬರರೆ ಬಾಕಿತ್ತಿರು. ಓಕೆ ಇತ್ತೆ ವಿಡಿಯೋದ ಆಲ್ಮೋಸ್ಟ್ ಫೈನಲ್ ಸ್ಟೇಜ್ ಉಲ್ಲ ಆ್ಯಂಡ್ ಒಂತುಲೆ ನಾನು ಪಿರ ಬ್ಯಾಕ್ ಬಟನ್ ಒತ್ತುದು ಬೇತೆ ವಿಡಿಯೋ ತೋಚಿ ನಾನಲ ಒಂಚೂರು ಉಂಡು ಎಂತಾಯ್ಗೆ ಆಲ್ಮೋಸ್ಟ್ ಫೈನಲ್ ಸ್ಟೇಜ್ ಉಂಡು ಪಂಡೆ ಪಂಡ ನಿಕುಲ್ ಡ್ಯಾನ್ಸ್ ಪರ್ಫಾರ್ಮೆನ್ಸ್ ತಗೊಂದುಲ್ಲರು ಬಟ್ ವಿತ್ ಔಟ್ ಮ್ಯೂಸಿಕ್ ಎನ್ನ ವಾಯ್ಸ್ ಓವರ್ ತಗೊಂದುಲ್ಲರು ಎಂಕಲ ಫ್ಯಾಮಿಲಿ ಮೆಂಬರ್ಸ್ ತಕ್ಕಲ್ಲ ಕೆಲವೇನ ಪೂರ ಡ್ಯಾನ್ಸ್ ಪರ್ಫಾರ್ಮೆನ್ಸ್ ಇತ್ತು. ಬಟ್ ಎಂಕುಲು ಏಲ ಸೀರಿಯಸ್ ಆದ ಕಲ್ತದ್ದು ಜಾವೆ ಸೀರಿಯಸ್ ಆದೊಂಜಿ ಕಾಂಪಿಟೇಷನ್ ರೇಂಜಿಗೆ ಕಲ್ಪಿರತ್ತೆ ಅಂಚ ಪೂರ ಸೀರಿಯಸ್ ಆದ ಏಲ ಕಲ್ತದ್ದು ಜೇರು ಜಸ್ಟ್ ಎಂಕಲಿಗೆ ಒಂಜಿ ಫನ್ ಮನ್ಪರೆ ಇತ್ತು ಎಂಜಾಯ್ ಮಲ್ಪರೆ ಇತ್ತು ಎಂಕಲಿಗೆ ಟೈಮ್ ತಿಕ್ಕಿನಾತು ಒಂದು ಚೂಚು ಡ್ಯಾನ್ಸ್ ಅನ್ನು ಕಲ್ತದ್ದು ಬರ್ತದೆ ಮಾತೆಲ್ಲ ಮಲ್ತದೇರಿ. ಸೊ ಏನೋ ಒಂಜಿ ಸೋಲೋ ಪರ್ಫಾರ್ಮೆನ್ಸ್ ಇತ್ತು ಅವೇ ಓ ಮೈ ಗಾಡ್ ಎಂದ ಆಲ ಕಲ್ತದಿನಿ ಇಜ್ಜಿ ಜಸ್ಟ್ ಏನು ಬಾಯಿಗೆ ಬದಿನ ಪೂರ ಸ್ಟೇಜಿಗೆ ಮಲ್ತದು ಅಲ್ಪ
ಮಲ್ತದ್ದು ಸೀದಾ ಬತ್ತು ಬುಡಿಯ ದಾಯ್ಪಂಡ ಸ್ಟೆಪ್ಸ್ ಒಂಜಿಲ್ಲ ನೆನಪಿಚ್ಚಿ ನಿಕಲೆ ಗೊತ್ತು ನಾನು ಬ್ಯಾಂಗ್ಳೂರ್ ಪೋದಿತ್ತೆ ಡ್ಯಾನ್ಸ್ ಕಲ್ಪರೆ ಅಂತ ಅಲ್ಪ ಪೋದು 2 ದಿನ ಐತೆ 2 ದಿನ ಸೀರಿಯಸ್ ಆಗಿ ಕಲ್ತೆ ಇಲ್ಲಾಗ ಬತ್ತಿ ಬೊಕ್ಕ ಫುಲ್ ಕಲ್ಪುಗ ನಿನ್ನೆ ಬಟ್ ಫುಲ್ ಪ್ರಾಕ್ಟೀಸ್ ಮನ್ಪರೆ ಆಯ್ಚಿ ದಾಯ್ಪಂಡ ಇಂಟ್ರೆಸ್ಟ್ ಐಚಿ ಅಲ್ಪ ಏತ್ ಕಲ್ತೆ ಅವೇ ಫೈನಲ್ ಬೊಕ್ಕ ಇಲ್ಲಾಗ ಬತ್ತಿ ಬೊಕ್ಕ ಒಂಜಿ 2 ಸಲ ಪ್ರಾಕ್ಟೀಸ್ ಮಾಡ್ತದೆ ಬೊಕ್ಕ ಸೀರಿಯಸ್ ಆಗಿ ಕಲ್ತದಜ್ಜಿ ಬಟ್ ಮೆಹಂದಿಡು ಡ್ಯಾನ್ಸ್ ಮಲ್ಪರೈತನ್ ಮಲ್ತಾ ಎಂಜಾಯ್ ಮಲ್ಪರೈತನ್ ಮಲ್ತಾ ಸೊ ಕೆಲವೊಂದು ಡ್ಯಾನ್ಸ್ ಪರ್ಫಾರ್ಮೆನ್ಸ್ ಅನ್ನು ನೀವು ಕುಳಿತೆ ತೂಂದುಲ್ಲರು ಕೀಪ್ ವಾಚಿಂಗ್ ಡೋಂಟ್ ಸ್ಕಿಪ್ ಅಗೇನ್ ಐ ಆಮ್ ಟೆಲಿಂಗ್ ಯು ಕೀಪ್ ವಾಚಿಂಗ್ ಸೊ ಇತ್ತೆ ಯಾನಿಕಲಿಗೆ ಮಾತಿರಗ್ಲ ವೆರಿ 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 ಇಂಪಾರ್ಟೆಂಟ್ ವಿಷನ್ ಪನರೆ ಉಂಡು ದಾದಪಂಡ ಇತ್ತೆ ನಿಕುಲ್ ಮಾತೆಲ್ಲ ಡ್ಯಾನ್ಸ್ ಪರ್ಫಾರ್ಮೆನ್ಸ್ ತೂಯರು ವಿತೌಟ್ ಮ್ಯೂಸಿಕ್ ತೂಯರು ನಿಕಲಿಗೆ ಇತ್ತು ಒಂಚೂರು ಕ್ಯೂರಿಯಾಸಿಟಿ ಅವು ದಾಯಪಂಡ ವೋ ಸಾಂಗ್ ಡ್ಯಾನ್ಸ್ ಮಂತೀರಿ ಇಂಚ ಪೂರ ಡ್ಯಾನ್ಸ್ ಮಂತೀರಿ ಅವು ಕ್ಯೂರಿಯಾಸಿಟಿ ಇತ್ತು ನಿಕುಲ್ ದಾದ ಮಲ್ಪೊಳ್ ಗೊತ್ತನೆ ಅಲ್ಪ ತಿರ್ತು ಕಮೆಂಟ್ ಸೆಕ್ಷನ್ ಉಂಡು ಐಟ್ ಪನ್ಲೆ ನಿಕಲ್ನ ಡ್ಯಾನ್ಸ್ ತೂಯಾರೆ ಉಂಡು ವಿತ್ ಮ್ಯೂಸಿಕ್ ಪ್ಲೀಸ್ ಪಾಡ್ಲೆ ಅಂತ ಜಾಸ್ತಿ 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 ಕಮೆಂಟ್ಸ್ ಬರಡು ಬತ್ತಂಡ ಜಾಸ್ತಿ ಕಮೆಂಟ್ಸ್ ಬತ್ತಂಡ ನಾನು ಡೆಫಿನೆಟ್ಲಿ ಪಾಡ್ವೆ ಬಟ್ ಕಾಪಿರೈಟ್ ಕ್ಲೇಮ್ ಆಪುಂಡು ಬಟ್ ನಿಕುಲ್ ಪ್ರೀತಿ ಕೇನಾ ಯಾ ನಿಕಲಿಗೆ ಪಾಡುನ ಹೆಚ್ಚ ನಿಕುಲ್ ಕೇನುನ ಹೆಚ್ಚ ಆ್ಯಂಡ್ ಪಾಡುನ ಹೆಚ್ಚ ಪಲ್ಲೆ ನಿಕಲಿಗೋಸ್ಕರ ಯಾನ್ ಪಾಡ್ವೆ ಬಟ್ ಜಾಸ್ತಿ ಕಮೆಂಟ್ಸ್ ಬತ್ತನ ಮಾತ್ರ ಎನ್ನ ಡ್ಯಾನ್ಸ್ ಪರ್ಫಾರ್ಮೆನ್ಸ್ ಎಂಕಲ್ನ ಫ್ಯಾಮಿಲಿ ಮೆಂಬರ್ಸ್ ಡ್ಯಾನ್ಸ್ ಪರ್ಫಾರ್ಮೆನ್ಸ್ ನಿಕಲಿಗೆ ವಿತ್ ಮ್ಯೂಸಿಕ್ ಪಾಡ್ವೆ ಕಾಪಿರೈಟ್ ಕ್ಲೇಮ್ ಆಂಡಲ ಮಲ್ಲೈಜಿ ನಿಕಲಿಗೋಸ್ಕರ ಪಾಡ್ವೆ ಓಕೆ ಬಟ್ ಒಂಚೂರು ಲೈಟ್ ಪೂರ ಸರಿ ಇತ್ತುಜಿ ಆತ್ ಕ್ಲಿಯರ್ ಅದಲ್ಲ ತೋಜುಜಿ ಬಟ್ ಸ್ಟಿಲ್ ಇಫ್ ಯು ರಿಯಲಿ ವಾಂಟ್ ಟು ಸಿ ಕಮೆಂಟ್ ಮೀ ಮೋರ್ ಆ್ಯಂಡ್ 50 ಲೈಕ್ಸ್ ಬರಡು 50 ಲೈಕ್ಸ್ ಬತ್ತಂಡ ಈ ವಿಡಿಯೋಗು ಯಾ ನಿಕಲಿಗೆ ಅಪ್ಪಗ ಮಾತ್ರ ವಿತ್ ಸಾಂಗ್ ಎಂಕಲ್ನ ಡ್ಯಾನ್ಸ್ ಪರ್ಫಾರ್ಮೆನ್ಸ್ ಯೂಟ್ಯೂಬ್ ಪಾಡ್ವೆ ಕಾಪಿರೈಟ್ಲಿ ಮಂಡಲ ಮಲ್ಲಜಿ ಸೊ ಮೋರ್ ಕಮೆಂಟ್ಸ್ ಆ್ಯಂಡ್ 50 ಲೈಕ್ಸ್ ಕಂಪಲ್ಸರಿ ಬತ್ತಂಡ ಖಾಲಿ ಡ್ಯಾನ್ಸ್ ಪರ್ಫಾರ್ಮೆನ್ಸ್ ವಿತ್ ಮ್ಯೂಸಿಕ್ ಬರ್ಬನು ಸೊ ಆತ ಏನಿತ್ತು ವಿಡಿಯೋ ನಿಕಲಿಗೆ ಮಾತಿರಗ್ಲಿ ಇಷ್ಟ ಆದಪ್ಪು ಈ ವ್ಲಾಗ್ ಅಂದೇನುವೆ ಪಿರತಿಕ್ಕು ಐನಾತ್ ಬೇಗ ಒಂಜಿ ವ್ಲಾಗ್ ದೊಟ್ಟಿಗೆ ಮ್ಯಾರೇಜ್ ವ್ಲಾಗ್ ದೊಟ್ಟುಗ ಅಥವಾ ಬೇತೆ ವ್ಲಾಗ್ ದೊಟ್ಟುಗ ಎಂಕೆ ಗೊತ್ತುಜಿ ಆಕ್ಚುಲಿ ಐ ಆಮ್ ಪ್ಲಾನಿಂಗ್ ಸಮಥಿಂಗ್ ಎಲ್ಸ್ ವ್ಲಾಗ್ ಮಂತಿದ್ ಮ್ಯಾರೇಜ್ ವ್ಲಾಗ್ ಪಾಡ್ಗ ಅಂದ್ ಬಟ್ ಐ ಡೋಂಟ್ ನೋ ಬಟ್ ಯು ಆಲ್ ಆಫ್ ಯು ಕೀಪ್ ವೇಟಿಂಗ್ ಲಾಟ್ಸ್ ಆಫ್ ಲವ್ ಥ್ಯಾಂಕ್ ಯು ಸೋ ಮಚ್ ಫಾರ್ ವಾಚಿಂಗ್ ಲಾಸ್ಟ್ ಮುಟ್ಟ ತೂವಿನ ಕಲಿಗೆ ಮಾತ್ರ ಸ್ಪೆಷಲ್ ಲವ್ ಟಾಟಾ